ಫ್ರೆಂಡ್ಸ್ ಎಂಚಲ್ಲರು ಹುಷಾರಿಲ್ಲ ನಿನಗೆಲ್ಲ ಎಂಕ್ಲ ಮಸ್ತ್ ಹುಷಾರಿಲ್ಲ ಇನ್ನಿ ಟೊಮೆಟೊದ ತಿಳಿ ಸಾರು ಎಂಚ ಮಲ್ಪಿನ ತೂಕ ಅಂಚನೆ ದೇವಸ್ಥಾನ ಪರ ತಿಳಿ ಸಾರು ಮಲ್ಪಿರತ್ತ ಅವೇ ರೀತಿ ಇಲ್ಲಡ ಎಂಚ ಸುಲಭವಾದ ಮಲ್ಪಿನ ತೂಕ ಅಂಚನೆ ಇಷ್ಟ ಒಂದು ಲೈಕ್ ಕೊರಲಿ ಏರಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಪ್ನಾಗ್ಲಿತ್ತಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ನಿಕ್ಲ ಸಪೋರ್ಟ್ ಏಪಲ್ ಎಂಕ್ಲ ಚಾನಲ್ದ ಮಿತ್ತಿಪ್ಪಡು ಅಂಚೆ ಎಂಕ್ಲ ಮಿತ್ತಿಪ್ಪಡು ಲೈಕ್ ಕೊರಿಯತ್ನ ಹೊಸ ಹೊಸ ವೀಡಿಯೋ ಮಲ್ಕರಿ ಇಂಕ್ಲೆಲ್ಲ ಖುಷಿ ಆಪುಂಡು ಮಸ್ತ್ ಮೋಡಾತ್ನ ಗೈಸ್ ಬರ್ತಾ ಇರ್ಪ ನಂದು ನಮ್ಮ ಮಗ ನಮ್ಮಲ್ಲಿ ಬೊಬ್ಬೆ ಒಂದುಂಡು ಪೋಯಿ ಏನ ಪುರ ದೆತ್ತು ಅಂತ ಎಂಚ ಮಲ್ಪುನೊಂದು ತೋನ್ ವರ್ಕ ಇಷ್ಟ ಅನ್ನೋದು ಲೈಕ್ ಕೊರ್ಪ ಮರಪೋಚಿ ನಿಕ್ಲು ಲೈಕ್ ಕೊರ್ಪರತ್ತ ಗ್ಯಾರಂಟಿ ಪೋಯಿ ಬಲಿ ತೋನ್ ಬರ್ಕ ತಿಳಿ ಸಾರು ಮಲ್ಪರ ಏನು ಪುರ ದೆತ್ತು ಫಸ್ಟ್ ಪನ್ಪೆ ಒಂದು ನೆಟ್ಟು ಕಪ್ಪುಡು ಒಂಜು ಕಪ್ಪು ತೊಗರಿ ಬೇಳೆ ಲಾಯ್ಕ್ ಬೆಯ್ಯರ್ದಿತ್ತೆ ದೆಕ್ಕದು ಮಂಜೋಲು ತಾರದೆಣ್ಣೆ ಪಾಡ್ದು ಬೇಯರ್ದಿತ್ತೆ ನೆಟ್ಟು ಒಂಜು ಕಪ್ಪು ಅವಳು ಬೇಯರ್ದಿತ್ತೆ ಅವು ಪಕ್ಕ ಬೇಯ್ಪು ಜಾತಾ ಆಯ್ಕೆ ಫಸ್ಟ್ ಬೇಯರ್ದಿತ್ತೆ ಅನ್ನು ಅವು ಚೂರ್ಲ ತೋಜರು ಬಳ್ಳಿ ತೊಗರಿ ಬೇಳೆ ಎಂದು ಫುಲ್ಲು ಕಲಡೋಡು ನಮ್ಮ ಕುಕ್ಕರ್ ಇಜ್ಜಾತಾ ಅಂತ ದಿಕ್ಕಿ ಎಳ್ದಿತ್ತೆ ಮತ್ತು ಮಸಾಲೆ ಏನು ಬರೋದನ್ನ ಪನ್ಪೇನು ಪದ್ರಾಡು ಮುಂಚಿ ಪದ್ರಾಡು ಬುಕ್ಕ ಒಂದು ಚಮಚದತ್ತು ಕೊತ್ತಂಬರಿ ಅರ್ಧ ಚಮಚೆ ಏನ ಜೀರಿಗೆ ಕರೆಕ್ಟ್ ಆನ್ಸರ್ ಕಾಲು ಚಮಚ ಬೆಳ್ಳುಳ್ಳಿ ಏರ್ಲ ಒಂದು ಬೆಳ್ಳುಳ್ಳಿ ಮಾಡುವೇರಾ ಮೆತ್ತೆ ಮೈನ್ ಇಂಪಾರ್ಟೆಂಟ್ ಒಂದು ಎಣ್ಣೆ ಪಾಡ್ದು ಫ್ರೈ ಮಲ್ತವ ನೋಡು ಪೊಡಿ ಮಲ್ತವ ನೋಡು ಎಲ್ಲೇ ಜರಡು ಪುಡಿ ಮಲ್ತೋಡು ಎಣ್ಣೆ ಪಾಡ್ದು ಫ್ರೈ ಮಲ್ತೆ ಅಂತ ಒಂದು ಸಪ್ರೇಟ್ ದೀಕ ಒಂದು ಎಂಚಿನ ಪುನ್ಕೆದ ಪುಳಿ ಹುಣಸೆ ಹುಳಿ ಒಂಚಿ ಲಿಂಬೆ ಗಾತ್ರದ್ದು ಪೇಸ್ಟ್ ಮಲ್ತಿತ್ತೆ ಅಂಚನೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತಿತ್ತೆ ಲಾಯ್ಕ್ ದಿಕ್ಕದು ಅಂಚನೆ ಮಂಜಲ ಪೊಡಿ ಇಂಗು ಮೂಜಿ ಟೊಮೆಟೊ ತಂದೆ ಅಂಚನೆ ಬೇವ್ರೆ ದಪ್ಪು ಬೇವ್ರೆ 10 ಕಾಯಿ ಮುಂಚಿ ಅಳೆ ಇಂಚ ಸೀಲ್ ದೀತಲ್ಲಿ ಇಂಚ ಇತ್ತು ಅವು ಒಂದು ಪುರ ಏನು ಹೊತ್ತನೆ ತೊಗರಿ ಬೇಳೆ ಲಾಯ್ಕ್ ಬೇಯ್ತು ಬೊಕ್ಕ ಒಂದೇನು ಪಾಡ್ನ ಕಾಯಿ ಮುಂಚಿ ಟೊಮೆಟೊ ಇತ್ತು ಓಕೆನಾ ಒಂದೆಂತ ಎಣ್ಣೆ ಪಾಡ್ದು ಫ್ರೈ ಮಲ್ತು ನೋಡು ನಮ್ಮ ಫ್ರೈ ಮಲ್ತ ಕಿನ್ಯ ಮಿಕ್ಸ್ ಜಾರಡು ಪೊಡಿ ಮಲ್ತು ನೈಸ್ ಪೊಡಿ ಆಡು ಕೆಂಡ ಇವಾಗ ವೆಜ್ ಬಿರಿಯಾನಿ ಬೋಡಂಡ ಹಿಂಗೆ ಕಮೆಂಟ್ ಇರ್ತೀರಿಪ್ಪಲ್ಲ ಹಿಂಗೆ ಮನೆ ವೆಜ್ ಬಿರಿಯಾನಿ ಮಲ್ತಿತ್ತ ಇಂಚ ಆತನಿಗೆ ಸೂಪರ್ ಆತನಿಗೆ ನನ್ನ ಹಸ್ಬೆಂಡ್ಗೆ ಅಂಚನೆ ವೆಜ್ ಬಿರಿಯಾನಿ ಬೋಡಿತ್ನಾಗ್ಲು ಕಮೆಂಟ್ ಇರ್ತೀರಿಪ್ಪಲ್ಲಿ ಬಾರಿ ಒಂಜಿ ಸೂಪರ್ ಆಪನ್ ಗೈಸ್ ನನ್ನ ಮಗಕ್ಕೆ ನನ್ನ ಹಸ್ಬೆಂಡ್ಗೆ ಸಾಮ ತಿಂತೀರಿ ಬೇಳೆ ಲಾಯ್ಕ್ ಬೇಯ್ತುಂಡು ಟೊಮೆಟೊ ಪಾಡ್ಗ ಮೂಜಿ ಕಟ್ ಮಲ್ತೀವಿ ಅಂದ ಟೊಮೆಟೊ ಪಾಡ್ಗ ಅಂಚನೆ 10 ಕಾಯಿ ಮುಂಚಿ ಬೇವ್ರೆ ಸೊಪ್ಪು ಅಂಚನೆ ಉಪ್ಪು ಪಾಡ್ಗ ಒಂದು ಚಮಚ ರುಚಿಗೆ ದಕ್ಕತ್ತು ಉಪ್ಪು ಮುಂಚಿಲತ್ತೆ ಕಾಯಿ ಮುಂಚಿ ಏತ್ ಬೋರ್ಡ್ ಖಾರ ನಿಕ್ಲಿಗೆ ಹತ್ತೆ ತೊಂಡರ್ ನಾನು ಶೋ ಕಲರ್ ಮಿಕ್ಸ್ ಮಾಡ್ತೇನೆ ನೋಡಿ ಮುಚ್ಚಲ್ದೀಕ ಬೆಯ್ಯಟ್ ಲಾಯ್ಕ್ ಮತ್ತು ಪೊಡಿ ಮಲ್ತಿತ್ನ ಪಾಡ್ಗ ಪೊಡಿ ಇಲ್ಲ ಮಂಜಲ್ ಪುಡಿ ಒಂದು ತುಂಡು ಬೆಲ್ಲ ಕಿನ್ನಿ ತುಂಡು ಬೆಲ್ಲ ಪಾಡ್ಗ ಅಂಚನೆ ಪುನ್ಕೆ ರಸ ಪಾಡ್ಗ ಉಪ್ಪು ಚೆಕ್ ಮಲ್ಪುಗ ಬೋಡಂಡ ಇತ್ತೆ ಪಾಡ್ಗ ಉಪ್ಪು ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತೀವಿ ಒಂದು ಪಾಡ್ಗ ಇಂಗು ಗೊರ್ನಾಗ ಪಾಂಡಾಂಡು ಇಂಗು ಬೇರೆ ಸೊಪ್ಪು ಬೋಡಂಡ ಮಿಕ್ಸ್ ಮಲ್ತೆ ಲೆಕ್ಕ ಒಂದು ಅರ್ಧ ಗಂಟೆ ಮುಚ್ಚಲ್ದಿ ಇದು ಬಿಡ್ಕೊ ಒಂದು ಅರ್ಧ ಗಂಟೆ ಇಪ್ಪಡು ಅಂಚನೆ ಇದಕ್ಕೆ ಎಳ್ಳು ಕೊದ್ದಿ ಒಂದು ರೆಡಿ ಮಲ್ಪುಗ ತರದೆಣ್ಣುಂಚಿ 3 ಚಮಚದ ಪಾಡ್ದೈತೆ ಮೀಡಿಯಮ್ ಈಗ 3 ಚಮಚದ ತಾರದೆಣ್ಣೆ ಪಾಡಿ ಈಗಲೇ ಓವನ್ನೆಲ್ಲ ಪಾಡಲಿ ಒಗ್ಗರ್ನಾಗ ಉಪ್ಪಡ್ಲ ಒಗ್ಗರ್ನ ಕೊರೊಳ್ಳಿ ಇಷ್ಟ ಅನ್ನೋದು ಲೈಕ್ ಮಾಡ್ಲಿ ಬುಕ್ಕರಿಗೆಲ್ಲ ಶೇರ್ ಮಾಡ್ಲಿ ಅಂಚನೆ
ಇಷ್ಟ ಅಂಡ ಕಮೆಂಟ್ ತೆರಿಪಲಿ ನಿಕ್ಲು ಅಡುಗೆ ಮಲ್ತಾರ ಅಂದ್ರೆ ತಿಳಿ ಸಾರು ಮಾತೆಯರಿಗಳ ಫೇವ್ರೆಟ್ ಇಷ್ಟ ಆತ ತಿಳಿ ಸಾರು ಪಂಡ ಹಿಂಗೆ ಪಾಡ್ಗ ತೊಗರಿ ಬೇಳೆ ಗ್ಯಾಸ್ಟಿಗೆ ಹಿಂಗೆ ಪಾಡುಡಿ ಅಂಚನೆ ಒಂತೆ ಬೇರೆ ಸೊಪ್ಪುಲ ಪಾಡ್ಗ ಫ್ರೈ ಮಾಡ್ಕೊಂಡ ಬೇರೆ ಸೊಪ್ಪು ಹಿಂಗು ಒಗ್ಗರಣೆ ರೆಡಿ ಅಂಡ್ ತಿಳಿ ಸಾರಿಗೆ ರೆಡಿ ದೇವಸ್ಥಾನದ ಇಂಕ ತಿಳಿ ಸಾರು ಇಪ್ಪು ಸೇಮ್ ಅಂಚೆ ರೆಡಿ ಅಂಡ್ ತಿಳಿ ಸಾರು